ಹಾಯ್ ಹಲೋ ನಮಸ್ತೆ ಮಾತಿರಿಗಳ ಯಾನಿ ನಿಮ್ಮಂತೊಂದುಳೆನೆ ಕೋರಿದ ಉಪ್ಪಾಡು ಈ ಒಂದು ಕೋರಿದ ಉಪ್ಪಾಡನ್ನ ಏತು ಸೂಪರ್ ಆದ ಮಂತೋನೊಲಿ ಗೊತ್ತು ಜಿಂಜನೆ ಈಸಿ ಆದ ಮಂತೋನೊಲಿ ಬಲೆ ಈ ಒಂಜಿ ಕೋರಿದ ಉಪ್ಪಾಡನ್ನ ನಮ್ಮ ಎಂಚ ಮನ್ಪುನೆಂದು ತೂಕ ಐಡ್ದು ಮೂರು ನಿಗಲು ತಾನೆಡೆ ಈಗಲಿನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಂತ್ ಚರಂದು ಪಂಡ ಇತ್ತೇನೆ ನಿಗಲು ಸಬ್ಸ್ಕ್ರೈಬ್ ಮಂತೊನ್ಲೆ ಕೂಡ ಇತ್ತನ ಬೆಲ್ ಬಟನ್ ಕೂಡ ಪ್ರೆಸ್ ಮಂತೊನ್ಲೆ ಅಪ್ಪಗೆ ಎಂಕಲ್ ಹೊಸ ಹೊಸ ವೀಡಿಯೋ ಪಡ್ನಾಗ ನಿಗಲಿಗೆ ನೋಟಿಫಿಕೇಶನ್ ಬರ್ಕೊಂಡು ಇತ್ತೆ ಕೋರಿದ ಉಪ್ಪಾಡು ಎಂಚ ಮನ್ಪುನೆಂದು ತೂಕ ಸಂಬಾರ ಒಂದರ ಚಮಚದಾತು ಸೋಂಪು ಅರ್ಧ ಚಮಚದಾತು ಎಡ್ಡೆ ಮುಂಚಿ ಅರ್ಧ ಚಮಚದಾತು ದಾಸಮಿ ಕಾಲು ಚಮಚದಾತು ಮೆಂತ್ಯ ಕಾಲು ಚಮಚದಾತು ರೆಡ್ ಏಲಕ್ಕಿ ತೆತ್ತೊಂದೆ ಒಂದು ಚಕ್ಕೆ ಮೂಜಿ ಲವಂಗ ತೆತ್ತೊಂದೆ ನೆನ್ನು ಪೂರ ಪೊರ್ಲು ನಮ್ಮ ಪೊತ್ತು ನೋಡು ನೀಟಾದ ಪೊತ್ತೊನ್ಗ ಜಾಸ್ತಿ ಪೊರ್ತು ನಮ್ಮ ನೆನ್ನ ಪೊತ್ತೊನೆರ ಬೆಲ್ಲಿ ಅಂದರೆ ಕರೆಂಚಿಡು ಒಪ್ಪುಂಡು ಕರೆಂಚಿ ಮಸಾಲೆ ಕರೆಂಚಿ ಇಡ್ರಿಂದ ಟೇಸ್ಟ್ ಕೂಡ ಚೇಂಜ್ ಆಯ್ತು ಹೋಗ್ಕೊಂಡು ಈ ತಾಂಡ ಎತ್ತರೊಡ್ತೊಲಿ ಇತ್ತೆಂದು ಚೌಳಿ ಹೊಡೆದು ಇಡೋನ್ಗ ಅತ್ತಟ್ಟಿಗೆ ಯಾನ್ ಮೂಲು ಚಿಕನ್ನ ಕೂಡ ದೆತ್ತೊಂದೆತ್ತೊಲಿ ಬೋನ್ಲೆಸ್ ಚಿಕನ್ನ ದೆತ್ತೊಂದನೇನ ಇತರೇನೆ ಎಲ್ಲಿ ಅದನ್ನ ಮನೆಯನ್ನು ಕಟ್ ಮಂತ ದೆತ್ತೊನ್ಗ ಚಿಕನ್ ಏನ ಸೋಕಡೆ ದಿಕ್ಕದು ದೆತ್ತೊಂದೆ ತುಳೆಯನೆ ಈ ಥರ ನೆನ್ನ ಕಟ್ ಮಾಡ್ತೊಂದೊಳೆ ಎಲ್ಲಿ ಪೀಸ್ ಆದ ನಮ್ಮನೆಯನ್ನು ಕಟ್ ಮಂತ ದೆತ್ತೊನ್ಗ ಮೂಳೆ ಇತ್ತು ಅತಿ ಎಡ್ಡೆ ಅಪ್ಪಚ್ಚಿ ಎಡ್ದದು ಬಜ್ಜಿಯನ್ನು ಮಾಸನ್ ಮಾತ್ರ ದೆತ್ತೊಂದನೆ ತುಳಿ ಈ ಥರ ಏನು ಕಟ್ ಮಾಡ್ತಂದೆ ಇದೇ ಥರ ಏನು ಮಾತ ಚಿಕನ್ ಕಟ್ ಮಾಡ್ತದೆ ಒಂಜಿ ಬೌಲ್ಗೆ ಬಾಡೊಂದೆ ಚಿಕನ್ ಏನು ಫಸ್ಟೇ ದಿಕ್ಕುದಿಡೊಂದೆ ಅಡ್ದದು ಕಟ್ ಮಂತಿಡೋದಕ್ಕೆ ಎಣ್ಣೆಯನ್ನು ದಿಕ್ಕುದಿತ್ತೊಂಜಿ ತುಳಿ ಈ ಥರ ಪೂರ್ತಿ ಅದು ಕಟ್ ಮಾಡ್ತದ್ದು ಒಂದು ಬೌಲ್ಗೆ ಪಾಡ್ದಿಡೊಂದೆ ಎತ್ತೇನು ಅರ್ಧ ಚಮಚದ ಏನತ್ತು ಮಂಜಳದ ಪುಡಿಯನ್ನು ಪಾಡದೆ ರುಚಿಗೆ ಎತ್ತುಬೋಡು ಆತು ಉಪ್ಪನ್ನು ಕೂಡ ಮುಳ್ಳುವನ್ನು ಸೇರಿಸೋಂದೆ ಮಂಜಳದ ಪುಡಿ ಪಾಡು ಹಿಡಿದು ಬೊಕ್ಕ ನಿನ್ನ ಪೊರ್ಲು ಮಿಕ್ಸ್ ಮಾಡ್ತದ್ದು ಇಡೋನ್ಗ ತುಲೆ ಈ ಥರ ನಿನ್ನ ಪೊರ್ಲು ಮಿಕ್ಸ್ ಮಾಡ್ತಾ ನೋಡು ಉಪ್ಪು ಪುರಾಣಕ್ಕೆ ಸೋ ಕೂಡ ಒಯ್ತಾ ನೋಡು ಹಿಡ್ದಕ್ಕ ಮಸಾಲೆ ಕೂಡ ಪೊರ್ಲು ಚೌಳಿ ಆತನು ಒಂದು ಮಿಕ್ಸಿ ಜಾರ್ ತೆತ್ತೊಂದು ಐಕಿಯಾನೆ ಈ ಪೊತ್ತುದ ದೀಡ್ನಂಚಿನ ಈ ಮಸಾಲೆ ಐಟಮ್ನ ಒಂದು ಮಿಕ್ಸಿ ಜಾರ್ಗೆ ಪಾಡೊಂದು ಐನ ಕಡೆ ಒಂದೆ ಈ ಥರ ಮಿಕ್ಸಿ ಮಂತದ್ದು ಇಡೊಂದೆ ಮಸಾಲೆ ಮೂಲ ರೆಡಿ ಆತಂದು ಇತ್ತೆ ನಾನೊಂಜಿ ಪ್ಯಾನ್ ಇಡೊಂದೆ ಐಕಿಯಾನ ಎಣ್ಣೆಯನ್ನು ಮೈತೊಂದೆ ಒಂದು ರಡ್ಡ್ ಚಮಚದಾತು ಎಣ್ಣೆಯನ್ನು ಪಾಡೊಂದೆ ಎಣ್ಣೆ ಪೊರ್ಲು ಬಿಚ್ಚಾಯಿನ ಹಿಡ್ದು ಬೊಕ್ಕ ಇತ್ತಿಯಾನ ಚಿಕನ್ ಪೀಸಸ್ಸನ್ನು ಪೂರ ಮಿಕ್ಸ್ ಮಂತದ್ದು ಇಡಂತೈತಿ ಆ ಚಿಕನ್ ಪೀಸಸ್ಸನ್ನು ಪಾಡೊಂದೊಳ್ಳೆ ಪಾಡೊಂದು ಸೂನು ನಿಗ್ಲು ಚೂರು ಮಲ್ಲೆ ಇಟ್ಟು ಇಡೊಂದು ನಿನ್ನ ಪೊರ್ಲು ಪೊತ್ತು ನೋಡು ಈ ಚಿಕನ್ ನೀರು ಇಪ್ಪುಂಡು ಆ ನೀರು ಪೂರ ಪೊರ್ಲು ಡ್ರೈ ಆವೋಡು ಹದಿನೆಂಟಕ್ಕೆ ನಮ್ಮನೆಯನ್ನು ಪೊರ್ಲೊಡಿ ಪೊತ್ತೊನ್ಗ ತುಳಿ ಈ ಥರ ಏನ ನಿನ್ನ ನೀರು ಪೂರ ಡ್ರೈ ಮಂತೊಂದೊಳ್ಳೆ ಚಿಕನ್ ಇತ್ತರ ನೀರು ಪೂರ ಪೊರ್ಲು ಡ್ರೈ ಏನು ಹಿಡಿದ್ಬೇಕ ನಿನ್ನೊಂಜಿ ಪ್ಲೇಟಿಗೆ ದೆತ್ತದಿಡೋನ್ಗ ತುಳೆ ಪೂರ್ತಿಯನ್ನು ಚಿಕನನ್ನು ಪೂರ ಒಂಜಿ ಪ್ಲೇಟಿಗೆ ದೆತ್ತದಿಡೊಂದೆ ಬೊಕ್ಕಲ ಏನ ಅವೇ ಪ್ಯಾನ್ಗೆ ಒಂದು ಎಣ್ಣೆನ ಜಾಸ್ತಿ ಪಾಡೊಂದುಳೆ ಒಂಜಿ 150 ml ಐನತ್ತು ಎಣ್ಣೆನ ಪಾಡೊಂದುಳೆ ಎಣ್ಣೆನ ಪಾಡೊಂದು ಎಣ್ಣೆ ಪೊರ್ಲು ಬಿಚ್ಚಾಯಿನ ಹಿಡಿದ್ಬೇಕ ಏನು ಫ್ರೈ ಮಂತದ್ದು ಈಡ್ನಂಚಿನ ಚಿಕನ್ ಉಂಡತ್ತೊಳೆ ಐನ್ ಪೂರ ಅವೇ ಒಂಜಿ ಎಣ್ಣೆಗೆ ಪಾಡೊಂದುಳೆ ಪಾಡೊಂದು ಒಂದು ಪೊರ್ಲು ಕೆಂಪು ಕಲರ್ ಬರಡು ಆ ತೆಟಗೆ ನೆನ್ನ ಪೊರ್ಲು ಫ್ರೈ ಮಂತೊನ್ಗ ಈ ಎಣ್ಣೆ ಪಾಡೊಂದು ತುಳಿ ಈ ಥರ ನೆನ್ನ ಪೊರ್ಲು ಪೊತ್ತದು ದೆತ್ತೊನ್ಕ ನಮ್ಮ ಏನು ಕಲರ್ ತೋರಿಸ್ಪವೆ ಚಿಕನ್ದ ಕಲರ್ ಪೂರ್ತಿ ಅದು ಚೇಂಜ್ ಆವಡು ತುಳಿ ಇದು ಫ್ರೈ ಆಂಡ ಆಯ್ತಾರು ಭಾರಿ ಸೋಕಿಪ್ಪುಂಡು ನಮ್ಮ ಮನ್ಸಿಗೆ ಈ ಥರ ಒಂಜಿ ಉಪ್ಪಾಡ್ನ ಮಂತದ್ದು ಇಡೋಂಡ ತುಳಿ ಇದು ಫ್ರೈ ಆತಂಡು ಈ ತಾಂಡ ಏತಾರು ಚಿಕನ್ದ ಕಲರ್ ಚೇಂಜ್ ಆವಡು ಇತ್ತೆ ಅನ್ನಕ್ಕೆ ಶುಂಠಿ ಬುಕ್ಕ ಬೆಳ್ಳುಳ್ಳಿ ಉಂಡತ್ತೆ ಐನು ಪೂರ ಏನು ಐನ ಒಂಜಿ ರಡ್ಡ್ ಚಮಚದಾತು ಪೇಸ್ಟನ್ನು ಪಾಡೊಂದು ಪೊರ್ಲು ಫ್ರೈ ಮಾಡ್ತೊಂದುಳ್ಳೆ ಅವೇ ಎಣ್ಣೆಗೆ ಪಾಡೊಂದುಳ್ಳೆ ಒಂದು ಪೊರ್ಲು ಪರಿಮಳ ಬರ್ಪೊಂಡ್ತುಳಿ ಆ ತೆರೆಗೆ ನಮ್ಮನೆಯನ್ನು ಫ್ರೈ ಮಾಡ್ತೊನ್ಗ ಸೂನು ನಿಗ್ಲು ಕಡಿಮೆ ಇಡೋ ನೋಡು ಒಂಜಿ ಸಿಮ್ ಹಿಡ್ದು ಇಡೊಂದು ನಿಗ್ಲು ನೆನಪು ಪಾಡೋ ನೋಡು ಇತ್ತೆ ಏನು ಮುಂಚಿದ ಪುಡಿನ ಪಾಡೊಂದುಳ್ಳೆ ಒಂಜಿ 1/4 ಚಮಚದಾತು ಮಂಜಳದ ಪುಡಿಯೆಲ್ಲ ಪಾಡೊಂದೆ ಇತ್ತೆ ನಮ್ಮ ದುಂಬೆ ಪೊಡಿ ಮಂತದ್ದು ಇಡೋನಂಚಿನ ಮಸಾಲೆ ಪುಡಿ ಉಂಡತ್ತೆ ಐನು ಕೂಡ ಐನೆಲ್ಲ ಪಾಡೊಂದೆ ಹಿಡಿದಕ್ಕೆ ನೆನೆ ಸೋಕಡೆ ಫ್ರೈ ಮಾಡ್ತಾವ ನೋಡು ಸೂನು ಕಡಿಮೆ ದಿಡೊಂದೆ ನೆನೆ ಪೂರ ಪಾಡೋ ನೋಡೋ ನಿಗಲು
ದಾಯನಿಂದು ಪೌಡರ್ ಏನು ಹಿಡ್ದದು ಇದು ಬೇಕಾ ಕರೆಂಚುಡ್ರು ಹಿಡ್ದದು ನಿಗಲು ಸೂನು ಕಡಿಮೆ ಇದಿಡೊಂದೇ ನಿಗಲು ನೆನು ಮಾತ ಪಾಡೊಂದು ಫ್ರೈ ಮಾಡ್ತೊನ್ಲಿ ಇತ್ತೆ ಮಾತ ಇಲ್ಲ ಪಾಡೊಂದು ಏನು ಹಿಡ್ಕ ಪೊರ್ಲೋಡೆ ನೆನೆಯನ್ನು ಈ ಒಂಜಿ ಚಿಕನ್ ಮಿಕ್ಸ್ ಮಾಡ್ತೊಂದುಳ್ಳೆ ತುಳಿಂದು ರೆಡಿ ಆತಂಡು ರೆಡಿ ಆಯ್ನ ಹಿಡ್ದಕ್ಕೆ ಸ್ಟವ್ನ ಆಫ್ ಮಾಡ್ತದೆ ಈ ಚಿಕನ್ ಪೀಸಸ್ ಉಂಡತೆ ಪೂರ್ತಿಯಾಗಿ ಒಂದು ಚೌಳಿ ಆಯ್ನ ಹಿಡ್ದಕ್ಕ ಒಂಜಿ ನಿಮ್ಮೆದೆ ಪುಳಿತ ಜ್ಯೂಸನ್ನು ಎಣ್ಣೆ ಕಮ್ಮಿ ಮೈತದೆ ಮಿಕ್ಸ್ ಮಾಡ್ತೊಂದುಳ್ಳೆ ಪೂರ್ತಿ ಚಿಕನ್ ಚೌಳಿ ಆಯ್ನ ಹಿಡ್ದಕ್ಕನೆ ನಿಗಲು ನಿಂಬೆದ ಪುಳಿತ ನೀರನ್ನು ಪಾಡೊಂದು ಹಿಡ್ಕ ಮಿಕ್ಸ್ ಮಾಡ್ತೊನ್ಲೆ ಒಂಜಿ ಆಜಿ ತಿಂಗೊಲ್ ಮುಟ್ಟ ಈ ಒಂದು ಉಪ್ಪಾಡನ್ನ ನಿಗಲು ದೀಡೊಂದು ತಿನ್ನೋಲಿ ಫ್ರಿಜ್ ದೀಡೊಂದು ತಿನ್ನಲೆ ಜನೆ ಸೋಕಿಪ್ಪುಂಡು ಇಂಜನೆ ಸೋಕಿಪ್ಪುನಂಚಿನ ಕೋರಿದ ಉಪ್ಪಾಡು ಮೂಲ ರೆಡಿ ಆತಂಡೆ ಈ ವಿಡಿಯೋ ನಿಗ್ಲಿಗೆ ಇಷ್ಟ ಅಂಡ ಎಂಕ್ಲೆನ ಚಾನಲ್ ನಿಗಲು ಸಬ್ಸ್ಕ್ರೈಬ್ ಮಾಡ್ತೊನ್ಲೆ ಲೆಕ್ಕ ಹೊಸ ಹೊಸ ವಿಡಿಯೋದೊಟ್ಟಿಗೆ ಬುಕ್ಕಲ ಬರ್ಪೆ ಆತ್ನೆಟ್ಟಿಗೂ ಮಾಂತಿರಿಗ್ಲ ಬಾಯ್.